ಹಾಯ್ ಸುನಿಲ್ ಮೂಲ್ಯ ಬ್ರೋ ಬರ್ತೀರಾ? ಹಾಯ್ ಬ್ರೋ, ಎಂಚೊಲ್ಲರು? ನಮಸ್ತೆ ಎಂಚೊಲ್ಲರು? ಸೌಖ್ಯಾನೆ ಆಂಡೆ ವನಸ್ ಆಂಡ್ ಬ್ರೋ ವನಸ್ ಆದಿತ್ತೆ ಕುಲೋಂದನು ಅಪ್ಪ ನಿನ್ನ ಪಾಂಡ ಒಂದು ಅರ್ಧ ಗಂಟೆ ಲೈವ್ ಪೊಕ್ಕಂದು ಸೌಖ್ಯ ಪನ್ನೊಂದಿಲ್ಲ ಇರ್ನ ಮನಸ್ಸ ಆಂಡೆ ದಾದ ಸ್ಪೆಷಾಲಿನಿ ಎಂಕ್ ಬೆಂಡೆಕಾಯಿ ಐನ್ ಜನ ಉಲ್ಲೇರು ಆಂಡ್ ವೆಜ್ ಪನ್ನೋದಿಲ್ಲ ಎಂಕ್ಲ ವೆಜ್ಜೆ ಸೂಪರ್ ಥ್ಯಾಂಕ್ ಯು ಲೈಕ್ ಕೊರನ್ನಕ್ಕೆ ಲೈಕ್ ಕೊರ್ಲೆ ಸುನಿಲ್ ಬ್ರೋ ಮಾತ್ರ ಪಾತೆರೊಂದುಲ್ಲೇರು ಏರ್ಲ ಪಾತೆರೊಂದಿಜ್ಜಾರು ಅಂಬಿಕಾ ಶೆಟ್ಟಿ ಸಿಸ್ ಬರ್ತೀರ? ಹಾಯ್ ಎಂಚೊಲ್ಲರು? ವನಸಾಂಡೆ ದಾದ ಸ್ಪೆಷಲ್ ನಾನು ಅರ್ಧ ಮುಕ್ಕಾಲು ಗಂಟೆ ಲೈವ್ ಬರ್ಕಂದು ಬರ್ತೇನೆ ಕುಲೊಂದಿತ್ತೆ. ಥ್ಯಾಂಕ್ ಯು ಬ್ರೋ, ಥ್ಯಾಂಕ್ ಯು. 7 ಜನ ಉಲ್ಲಾರು. ಅಂಬಿಕಾ ಸಿಸ್ಲ ಸುನಿಲ್ ಬ್ರೋಲ ಪಾತಿಯರೊಂದು ಇಲ್ಲೇರು ಬುಕ್ಕದಾಗ ಮಂತೊಂದಿಜ್ಜಾರು ದಾನೆ ಲೈಕ್ ಕೊರನ್ನಕ್ಕೆ ಲೈಕ್ ಕೊರ್ಲೆ ಲೀಲಾ ಸಿಸ್ ಬದ ಹಾಯ್ ಪನ್ನದಿರ ಹಾಯ್ ಅಂಬಿಕಾ ಶೆಟ್ಟಿ ಸಿಸ್ ಬತ್ತೆ ಮನಸಾಂಡ್ ಬೂತಾಯಿ ಫ್ರೈ ಬೊಕ್ಕ ಕಚ್ಪು ಓಕೆ ಎಂಕ ಆಸೆ ಒಂದುಂಡು ಬೂತಾಯಿ ಪನ್ನಾಗ ಎಂಕ ಇಷ್ಟ ಮಸ್ತ್ ಇಷ್ಟ ಬೂತಾಯಿ. ಸುನಿಲ್ ಮೂಲೆ ಚಳಿ ಉಂಡೆ ಮುಂಬೈ? ಚಳಿ ಉಂಡಿಯೇ. ಗಿರೀಶ್ ಪೂಜಾರಿ ಬ್ರೋ ಬತ್ತೇರ ಹಾಯ್ ಪನ್ನೊಂದುಲ್ಲೇರು ಹಾಯ್ ಪ್ರಮೀಳಾ ಬತ್ತೇರು ಹಾಯ್ ಪನ್ನೊಂದುಲ್ಲೇರು ಹಾಯ್ ಸೆಂಚೊಲ್ಲರು ವನಸಾಂಡೆ ದಾದ ಸ್ಪೆಷಲ್ ದಿವ್ಯಾ ಬತ್ತೇರು ದಿವ್ಯಾಸ್ ಹಾಯ್ ಎಂಚೊಲ್ಲರು ಅಂಬಿಕೆ ಬಲ್ಲೆ ಉಣ್ಕವನೊಂದುಲ್ಲೇರು ವನಸಾಂಡ್ ಎಕ್ಕೇನೊಂದುಲ್ಲೇರು ವನಸಾದು ಕುಲ್ತನು ಒಂದು ಅರ್ಧ ಗಂಟೆ ಲೈವ್ ಬರ್ಕಂದಾಂಡ್ ಅಂಚಾದು ಸುನೀಲ್ ರೀಲ್ಸ್ ತಾನೆ ಮಲ್ಪುಜ ಯಾನ್ ರೀಲ್ಸ್ ಮಲ್ಪೋಡು ನೀತ್ ರೆಡಿ ಆಯ್ನಿ ಒಂಜಿಲ ಸರಿ ಕಟ್ಟು ತಿಕ್ಕಿಜ ಇದಕ್ಕೋಸ್ಕರ ಲೈವ್ ಬರ್ತೇನೆ ನಾನು ಎన్ని ರೀಲ್ಸ್ ಮಲ್ಪುಗ ಅಂದು ಕೂಲ ಒಂಜಿ ಸರಿ ಆಯ್ನ ಸಾಂಗ್ ದಾಲ ತಿಕ್ಕೀಜಿ ಸುನೀಲ್ ರೀಲ್ಸ್ ಮಲ್ಪುಜಾರಿ ಏನಲ್ಲ ಕಮೆಂಟ್ ಮಿಸ್ ಅಂಡ ಪಲ್ಲೆವೇ ಹಾಯ್ ರಮ್ಯ ಪೂಜಾರಿ ಹಾಯ್ ಹಾಯ್ ನ್ಯೂ ಸಾಂಗ್ ಉಂಡ ಅಂದಿಯ ನ್ಯೂ ಸಾಂಗ್ ಮಲ್ಪೋಡು ತೂಕ ಜಿಯನ್ ಎಕ್ಸಾಮ್ ಆಪುಂಡೆ ತೆಗೆದು ಬೊಕ್ಕ ಜಿಯನ್ ರೊಟ್ಟು ಮಲ್ತಂಡ ಒಂಜಿ ದಿನ ಇಡೀ ದಿನ ವೇಸ್ಟ್ ಆಪುಂಡೆ ಪಂಡ ಆಯ್ ಕಲ್ಪ ಹೊಡತಿ ಯಾನ್ ಕಲ್ಪನ ಒಂಜಿ ಕಾಯಿ ಮಲ್ಪುನ ಒಂಜಿ ಅಂಡ್ ಆಯ್ ಕಲ್ಪನಾಗ ಎಂಕ್ ಸಾಧಾರಣ ಅರ್ಧ ದಿನ ವೇಸ್ಟ್ ಆಪುಂಡು ಏನಲ್ಲ ಕಮೆಂಟ್ ಮಿಸ್ ಅಂಡ ಪಲ್ಲೆವೇ ನ್ಯೂ ಸಾಂಗ್ 16 ಜನ ಉಲ್ಲಾರು 2 ಜನ ಲೈಕ್ ಕೊರ್ನಿ ಅಂದೇ ಪನೊಂದುಲ್ಲೇರು ಹೊಸದ ಕ್ಲಿಯರ್ಲಿ ಇತ್ತಾಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ರಮ್ಯ ಪೂಜಾರಿ ವನಸಾಂಡ್ ಬೆಂಡೆಕಾಯಿ ಕಚ್ಪೆಂಕ್ ಇನ್ನೇರು ಬೂತಾಯಿ ಫ್ರೈ ಉಂಡು ಬಂಡೇರಿ ನಡೆ ಪೋಪು ನೀನು ಅಂಬಿಕಾ ಸಿಸ್ ಬಂಡೇರು ಬೂತಾಯಿ ಫ್ರೈ ಉಂಡಿಗೆ ಹಾಯ್ ಪನೊಂದುಲ್ಲೇರು ಹಾಯ್ ಬ್ರೋನೆ ಅದಿಪ್ಪತೆ ವನಸಾಂಡೆ ದಾದಿ ಸ್ಪೆಷಲ್ ಹೊಸದ ಕ್ಲಿಯರ್ಲಿ ಇತ್ತನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಮಲ್ಲಿಕಾರ್ಜುನ ನಿನ್ನ ಹೆಸರೇನು? ನನ್ನ ಹೆಸರು ಅಶ್ವಿನಿ. ನಿಮ್ಮ ಊರು ಯಾವುದು?
ನಮ್ಮದು ಗದಗ. ಥ್ಯಾಂಕ್ ಯು ಲೈವಿಗೆ ಬಂದದಕ್ಕೆ. ಹೊಸದಕ್ಲಿತ್ತನ್ನು ಊರು ಪಲ್ಯವೇನಿಕಲ್ಲ ಏಲ್ಲ ಮಂತೊಂದು ಇಜ್ಜಾರು ಪದ್ರಾಡು ಜನ ಒಲ್ಲೇರು ಎಲ್ಲ ಮಂತೊಂದು ಇಜ್ಜೇರು ತಾನೆ. ಕಮೆಂಟ್ ಬರೋದಿಲ್ಲ ಥ್ಯಾಂಕ್. ಸಂಪತ್ ಪೂಜಾರಿ ಬ್ರೋಲ ಇಜ್ಜೇರಿನಿ ದಾನೆ. ಕಮೆಂಟ್ ಶ್ವೇತಾ ಸಿಸ್ ಬತ್ತೀರ ಹಾಯ್ ಪನೊಂದುಲೇರ ಹಾಯ್ ಏನ್ ಚೊಲ್ಲರು ವನಸಾಂಡೆ ಏದಾದ ಸ್ಪೆಷಲ್. ಗೀತಾ ಸಿಸ್ ಬತ್ತೀರ ಹಾಯ್ ಪನೊಂದುಲೇರು ಹಾಯ್ ಹಾಯ್ ಸಿಸ್ ಏನ್ ಚೊಲ್ಲರು. ಶ್ವೇತಾ ಹಾಯ್ ಮ್ಯಾಮ್ ಪನೊಂದುಲೇರ ಹಾಯ್ ವನಸಾಂಡೆ ದಾದ ಸ್ಪೆಷಲ್ ಇನಿ. ಹೊಸದಾಗ್ಲಿತ್ತಂಡ ಇನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ವೀಡಿಯೋಸ್ ಪೂರ ತೂಲೆ. ಕನ್ನಡ ಅಕ್ಕ ಓಕೆ. ಊಟ ಆಯ್ತಾ ನಿಮ್ದು? ಎಂತ ಪದಾರ್ಥ ಇವತ್ತು? ಊರು ಯಾವುದು ನಿಮ್ದು? ಪದ್ದೆಡು ಜನ ಒಲ್ಲಾರ ಮಂತೊಂದಿಜ್ಜಾರ ದಾನೆ. ಗೋಕರ್ಣ ಓಕೆ. ಥ್ಯಾಂಕ್ ಯು ಲೈವಿಗೆ ಬಂದದಕ್ಕೆ. ಹೊಸಬ್ರು ಆದರೆ ನಮ್ಮ ಚಾನಲ್ಗೆ ಕನೆಕ್ಟ್ ಆಗಿ ಆಯ್ತಾ. ಏನಲ್ಲ ಕಮೆಂಟ್ ಮಿಸ್ ಆಂಡ ಪಲ್ಲೆ ವೆಂಕ್. ಏರ್ಲ ಮಂತೊಂದಿಜ್ಜೇರು 13 ಜನ ಒಲ್ಲೇರು. ಜಿಯಾನು ಒಲ್ಲೆ ರಮ್ಯ ಪೂಜಾರಿ ಜಿಯಾನು ಸ್ಕೂಲು ಪೋದು ಬುಡ್ದು ಬತ್ತನಿತ್ತೆ ಎಕ್ಸಾಮ್ ಅತ್ತ ಈಗ ಅಂಚ. ಏರ್ಲ ಮಂತೊಂದು ಎಜ್ಜೇರು 11 ಜನ ಒಲ್ಲ ದಾನೆ ಮನ್ ಪೂಜಾರು. ಶ್ವೇತಾ ಸಿಸ್ ನೀವು ತುಂಬ ಕ್ಯೂಟ್ ಆಗಿದ್ದೀರಾ. ಥ್ಯಾಂಕ್ ಯು ಸಿಸ್. VTY ವಿಠಲ್ ಬ್ರೋ ಬತ್ತೇರ ಹಾಯ್ ಸಿಸ್ಟರ್ ಪನೊಂದಿಲ್ಲ ಹಾಯ್ ಎಂಚೊಲ್ಲರು ವನಸಾಂಡೆ ಪ್ರದೀಪ್ ಸೋ ಕ್ಯೂಟ್ ಯು. ಥ್ಯಾಂಕ್ ಯು. ನಿಮ್ಮ ಚಾನಲ್ಗೆ ಗಿಫ್ಟ್ ಓಕೆ ಥ್ಯಾಂಕ್ ಯು. ನಿಮ್ದು ಯಾರದ್ದಾದ್ರೂ ಯೂಟ್ಯೂಬ್ ಚಾನಲ್ ಇದ್ದರೆ ನನಗೆ ಕನೆಕ್ಟ್ ಆಗ್ತಿರಲ್ಲ ಕಮೆಂಟ್ ಮಾಡಿ ಆಯಿತಾ ಕೆಳಗೆ. ನಾಳೆ ನಾನು ನಿಮ್ಮ ಚಾನಲ್ಗೆ ಕನೆಕ್ಟ್ ಆಗ್ಬೋದು ಅದಕ್ಕೆ. ಓಕೆ ವಿಠಲ್ ಬ್ರೋ ನಾಳೆ ರಿಟರ್ನ್ ಮಾಡ್ತೇನೆ ಆಯಿತಾ. ನಂದು ಮೋನೋ ಚಾನಲ್ ಅದಕ್ಕೆ. ಶರತ್ ಹಾಯ್ ಪನೊಂದುಲ್ಲೇರು ಓಕೆ ಸಿಸ್ಟರ್ ಪನೊಂದು ಥ್ಯಾಂಕ್ ಯು. ಉದಯ ಶೆಟ್ಟಿ ಬ್ರೋ ಬತ್ತೇರ ಹಾಯ್ ಬ್ರೋ ಎಂಚೊಲ್ಲರು ವನಸಾಂಡೆ ದಾದ ಸ್ಪೆಷಲ್ ಇನಿ. ಲೈವ್ ಹಿಡಿತಿನಾಗ ಹಾಯ್ ಅಂಡಲ್ಲ ಪಾಡ್ಲೇವೆ ನಾನು ಸಬ್ ಮಾಡಿದಿನ. ಥ್ಯಾಂಕ್ ಯು. ನಿಮ್ಮ ಚಾನಲ್ ಇದ್ರೆ ನನಗೆ ಕಮೆಂಟ್ ಹಾಕಿ ಆಯ್ತಾ. ಶರತ್ ಹಾಯ್ ಪನೊಂದುಲ್ಲೇರ ಹಾಯ್ ಎಂಚೊಲ್ಲರು.
ಹಾಂ ನಾವು ಮಂಗಳೂರಿನವರ. ನಡಮನೆ ವಿಠಲ್ ಅವರೇ, ಇದು ಕನ್ನಡ ಭಾಷೆ ಚಾನಲ್ ಅಲ್ಲ, ಭಾಷೆ ಮಾತಾಡ್ತಿದ್ದಾರೆ ಕೇಳಿಸಿಕೊಳ್ಳಿ. ವಿಠಲ್ ಅವರೇ, ಇದು ಕನ್ನಡ ಭಾಷೆ ಚಾನಲ್ ಅಲ್ಲ, ಬೇರೆ ಭಾಷೆ ಮಾತಾಡ್ತಾ ಇದ್ದಾರೆ ಕೇಳಿಸಿ. ಹೌದು, ನಾನು ತುಳು ಚಾನಲ್, ನನಗೆ ಕನ್ನಡ ಬರುತ್ತೆ. ಯಾರದು ಆ ಅಮ್ಮ ನಡುಮನಿ ಅಂತ ಬಂದ್ರಲ್ಲ, ನನಗೆ ಕನ್ನಡ ಕೂಡ ಬರುತ್ತದೆ. ತುಳು ಚಾನಲ್ ಆದ ಕಾರಣ ನಾನು ತುಳು ಮಾತಾಡೋದೀಗ. ಉದಯ ಶೆಟ್ಟಿ, ಇನ್ನಿ ವೆಜ್ಜಿ ಇರದ ಎಂಕ್ ಬೆಂಡೆಕಾಯಿಯೇ ಎಂಕ್ಲ ವೆಜ್ಜೇನಿ. ವಿಠಲ್ ಬ್ರೋ, ಹಾಯ್ ಸೀಸ್, ಕಮೆಂಟ್ ಮಾಡಿದ್ದೀನಿ, ಥ್ಯಾಂಕ್ ಯು ಬ್ರೋ. ನಾನು ಕೂಡ ನಿಮಗೆ ರಿಟರ್ನ್ ಮಾಡ್ತೇನೆ ಆಯ್ತಾ ನಾಳೆ. ಶರತ್, ವನಸಾಂಡ್, ಹಾಂ ವನಸಾಂಡ್ ವನಸಾದ ನಾನು ಸ್ಕೂಲು ಬಿಡ್ತು ಬರ್ತದೆ ಕುಲ್ದು ನಿತ್ತೆ. ಶ್ವೇತಾ, ನಾನು ಕಮೆಂಟ್ ಮಾಡಿದ್ದೀನಿ ನಿಮ್ಗೆ. ಓಕೆ, ಥ್ಯಾಂಕ್ ಯು. ನಾನು ಕಮೆಂಟ್ ಮಾಡಲಿಕ್ಕೆ ಯಾಕೆ ಹೇಳುದು ಅಂದರೆ ನನಗೆ ಕೂಡ ಗೊತ್ತಾಗ್ತದಲ್ಲ ಯಾರು ಕೂಡ ನನಗೆ ಕನೆಕ್ಟ್ ಆಗಿದ್ದಾರೆ ಅಂತ, ಅದಕ್ಕೆ ಆಯಿತಾ. ರಿಟರ್ನ್ ಕೊಡ್ಲಿಕ್ಕೆ ಈಸಿ ಆಗ್ತದೆ. ಶರತ್, ಒಂದ್ ಪೈಲ್ ಎನ್ನ ಅಮ್ಮನಿಲ್ಲಿ ಬೆದ್ರಯೇ ಯಾನ್ ಇಪ್ಪುನ್ ಮುಂಬೈಡ್. ಪವನ್ ಬ್ರೋ ಬತ್ತೇರು, ಹಾಯ್ ಪನಂದಿಲೇರ, ಹಾಯ್. ಊಟ ಆಯ್ತಾ ಏನಂದಿಲ್ಲ? ಹಾ ಆಯ್ತು ಬ್ರೋ, ಊಟ ಆಯ್ತು. I am good. You madam? Good. ಶರತ್, ಆಜಿ ಚಾನಲ್ ಲೇರು. ಏನಲ್ಲ ಕಮೆಂಟ್ ಮಿಸ್ ಆಂಡ ಪಲ್ಲೆವೆ ಇಂಕ್ ಬಕ್ಕೊಂದು ಏನ ಕನ್ನಡ ಚಾನಲ್ ಅತ್ ತುಳು ಅಂಚಾತಲ್ಲ ಇಜ್ಜಿ. ಎಂಕ್ ಕನ್ನಡ ಎಲ್ಲ ಬರ್ಪುಣು ಅಂಚಾತಲ್ಲ ಇಜ್ಜಿ. ಪತ್ತೊಂದು ಜನ ಉಳ್ಳಾರು ಪಾತೆರ್ಲಿ. ರಾಜೇಶ್ ಸಾಲ್ಯಾನ್ ಬತ್ತೇರ ಬ್ರೋ, ಹಾಯ್ ಬ್ರೋ, ಎಂಚೊಲ್ಲಾರು ವನಸಾಣೆ ದಾದ ಸ್ಪೆಷಲ್. ಹೊಸತ್ತಾಗ್ಲಿತ್ತಾರಣ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೇವೆ. ಒಂದು ನಿಮಿಷ. ಕಮೆಂಟ್ ಯಾರಾದ್ರು ಮಿಸ್ ಆಗಲಿಲ್ಲಲ್ಲ? ಏನಾದ್ರು ಕಮೆಂಟ್ ಮಿಸ್ ಆಯ್ತು ಜೊತೆ? ರಮ್ಯೂಜಿಯನ್ಗೆ ಏಪ್ ಎಕ್ಸಾಮ್ ಲಾಸ್ಟ್ ಆಗ ಟ್ಯೂಸ್ಡೇ ಮಂಗಳವಾರ ಎಕ್ಸಾಮ್ ಲಾಸ್ಟ್ ಟೈಮ್. 7 ಜನ ಉಳ್ಳ ಹೊಸದಾಗ್ಲಿತ್ತೆಲ್ಲ ಹೈಪಲ್ಲೇ ಇರ್ಲವೇ. ರಾಜೇಶ್ ಸಾಲಿಯನ್ ಹೈ ಬ್ರೋ, ಹಾಯ್ ಬಂದು ಪೋಯರು ದೂರ ಪೋಯರು. ಅಕ್ಷಯ್ ಕುಮಾರ್, ವನಸಾಂಡ್ ಎಂಚಿನ ಕಜಿ ಎಂಕ್ ಒಂದು ಬೆಂಡೆಕಾಯಿ ಬ್ರೋ ವೆಜ್ಜಿನಿ 4 ಜನ ಉಳ್ಳೇರು ಪೂರ ಪೋಯರು. ಅಕ್ಷಯ್ ಲೈಕ್ ಡನ್ ಪನ್ನೊಂದು ಥ್ಯಾಂಕ್ ಯು. ಸಬ್ಸ್ಕ್ರೈಬ್ ಮಲ್ದಿ ಜನ ಮಲ್ಪಲೇವೆ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ.
ಹೊಸದಕ್ಲಿತ್ತಂಡ ಊರ್ಲ ಪಲ್ಲವೆ ನಿಕಲ್ನ ಶರತ್ ಕಗೀರು ಬತ್ತಿದ ಹಾಂ ಯಾ ಸೌತಡ್ಕೊ ಗೋರ ಬತ್ತದೆ ಫ್ಯಾಮಿಲಿ ಪೂರ ಎಂಕುಲು ಬತ್ತಿತ್ತ ತಿರ್ಗೊಂಡು ದೇವಸ್ಥಾನ ಪೂರ ತಿರ್ಗನಾಗ ಅಂಚಿ ಬತ್ತದೆ ಎಂಕುಲು ಸೌತಾಡ್ಕ ದೇವಸ್ಥಾನಗು ಅಕ್ಷಯ ಕುಮಾರ್ 60 ರೂಪಾಯಿ ಅತ್ತೆ ಬೆಂಡ ಅಂಗೆ 60 ಆತಡು ಅಯ್ಯನು ಅರ್ಧ kg ಕನದೆನ್ ಅರ್ಧತ್ತು 1/4 kg ಕನದೆನ್ ಇನ್ನ ಅಲ್ಪ ನಿಂಕು ತಿನ್ಪುನು ಮೂಜಿ ಜನ ಪಂಡ ಜಿಯನ್ದಾಲ ತರಕಾರಿ ತಿನ್ಪುಜೆ ಐ ತರಕಾರಿ ಅತ್ತೆ ನಾನ್ ವೆಜ್ ದಾಲ ತಿನ್ಪುಜೆ ಐ ತಿಂದೆಲ್ಲ ಕೊಡಿಗೆ ಒಟ್ಟು ತಿನ್ಪುನು ಅಂಚದೇನು 1/4 kg ಮತ ಇದೆ 1/4 kgಗೆ 20 ರೂಪಾಯಿ ಲೀಲಾ ಎನ್ನ ಊರು ಕಾಶಿಪಟ್ನ ಓಕೆ ಬಸ್ ಏನಂದು ಗೊತ್ತಾಯ್ತು ಅಕ್ಷಯ ಏನ ಭಂಡಾರ ದೀಕ್ಷಿತ್ ಬತ್ತೇರು ಬ್ರೋ ಹಾಯ್ ಬ್ರೋ ಏನು ಚೊಲ್ಲಾರು ಒನಸಾಂಡೆ ಹೊಸ ತಕ್ಲಿತ್ತಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆನ್ನ ಚಾನಲ್ಗವೆ ಇದು ಕೊಂಚ ಹಿಂದಿದಾಗ ಬರ್ತಾರೆ ಟೆನ್ಷನ್ ಆಪು ನಕ್ಲಿಡಿ ಇನ್ನ ಪಾತಿರ್ನೊಂದು ಕಿಶೋರ್ ಕುಮಾರ್ ಹಾಯ್ ಏನು ಚೊಲ್ಲಾರು ಯಾನ್ ಸೌಖ್ಯಲ್ಲ ಈರೇನು ಚೊಲ್ಲಾರು ಒನಸಾಂಡೆ ಅದು ಸ್ಪೆಷಲ್ ದೀಕ್ಷಿತ್ ಹಾಯ್ ಹಾಂ ಎನ್ನಲ್ಲ ಆಂಡ್ ಬ್ರೋ ವನಸಾದಿತ್ತು ಕುಲ್ದು ಲೈವ್ ಮಲ್ಪು ಗನ್ನಾಂಡು ಒಂದು ಅರ್ಧ ಗಂಟೆ ಲೈವ್ ಬರ್ಕಂಡು ಅಕ್ಬರ್ ಬ್ರೋ ಬತ್ತೇರು ನಮಸ್ತೆ ಸಿಸ್ಟರ್ ಏನು ಚೊಲ್ಲಾರು ವನಸಾಂಡೆ ಎನ್ನ ವನಸಾಂಡ್ ಮೀನು ಕಳಿಸ್ಬೋ ಓಕೆ ಎನ್ನ ವನಸಾಂಡ್ ಬ್ರೋ ಇಂಕ ಬೆಂಡೆಕಾಯಿ ಈಗ ಇಂಕ ದಿನೋಲ ಲೈವ್ ಬತ್ತಿಂದ ನಾನ್ ವೆಜ್ ತಪ್ಪುದಾರ ಪನ್ನಾಗ ಆಸೆ ಆಪ ಪೂರ ನೀರು ಪಂಡಾರದ ಮೀನ್ದ ಬಿರಿಯಾನಿಂದ ಹಿಂಗೆ ಕೊರ ತಿನ್ನೋಡೊಂದುಂಡು ತೂಕ ಅಕ್ಬರ್ ಬ್ರೋ ಇತ್ತೀರು ಬ್ಯುಸಿಯೇ ಅತ್ತ ಫ್ರೀ ಆಯಾರ ಕೆಲ್ಸೋಡು ಅಕ್ಷಯ್ ಕುಮಾರ್ ಹುಷಾರ ಸೂಪರ್ ಪನ್ನೊಂದುಲ್ಲೇರು ಅಕ್ಷಯ್ ಕುಮಾರ್ ಬ್ರೋ ಇನ್ನು ಮೆಸೇಜ್ ಡಿಲೀಟ್ ಆಡವೇ ನನಗೆ ಗೊತ್ತಾಯ್ತು ಇಂಕ ಕಿಶೋರ್ ಕುಮಾರ್ ಜಿಯನ್ನ ಸ್ಕೂಲ್ದ ಡ್ಯಾನ್ಸ್ ವೀಡಿಯೋ ಇಜ್ಜಿ ಅಯ್ಯೋ ಇಜ್ಜಿ ಅವು ಏನೇ ಗೊತ್ತು ನಿಂಗೆ ವೀಡಿಯೋ ತೆಪ್ಪಲೆಕ್ಕೆ ಇಜ್ಜಿ ಅಂಚ ಅದು ಆಗ ಪಂಡ ಸಾಂಗ್ ಪೂರ ಪಂಡ ಅದೇ ಅಂಚ ಸ್ಕೂಲ್ ಉಳ್ದಕ್ಕಲು ಕಡಪುರ್ವೆ ಪಂದಿತ್ತೇರು ಅಂಚ ನಿಂಗೆ ಬೊಕ್ಕ ಪಾಡೋಡ ಬುರ್ಚನ್ನಾಡು ಅಕ್ಷ ಬದನೆ ಇಜ್ಜ ಅವನು ಬದನೆಲ್ಲ ಉಂಡಿ ತರಕಾರಿ ಅಂಗಡಿ ತರಕಾರಿ ಇಜ್ಜಂದ ಕುಲ್ಲುಂಡಿ ಪೂರ ತರಕಾರಿಲ್ಲ ಉಂಡು ಅವನು ಎಂಕ್ ಗುರ್ತಿಜ್ಜನ್ನ ತರಕಾರಿಲ್ಲ ಉಂಡು ಬಾಬೀಜಿ ಕೈಸೆ ಹೇಗೆ ನೊಂದಿಲ್ಲೆನ್ನೆ ಟಿಪು ಹಾಯ್ ಶರದ್ ಹಾಯ್ ಜಿಯಾನ್ ಅಂತ ಪನ್ನೊಂದಿಲ್ಲೆ ರೈ ನನ್ಗೆ ಗೊತ್ತಾ ಒಂದಿಜ್ಜಿ ಶರತ್ ಹೋಗಿರ ಏನ ಪಂಡರ್ ಗೊತ್ತಾ ಒಂದಿಜ್ಜಿ ಇಂಕ ಸುನೀಲ್ ಮೇಕಪ್ ಮಲ್ತಿದ್ದೆ ಲೈವ್ ಇದು ಇಜ್ಜಿ ಅನ್ ಮೇಕಪ್ ಮಲ್ದಿಜ್ಜಿಯೇ ಏನು ಸ್ಕೂಲು ಬಿದರ್ದಿತ್ತೆ ಅಂಚ ಸ್ಕೂಲು ಬಿದಣ್ಣಾಗ ಒಂದು ಇಂಚ ಸಿಂಪಲ್ ಆದ ರೆಡಿ ಆಪೆ ಏಪಲ್ಲ ಮೇಕಪ್ ಮಲ್ತು ಲೈವ್ ಬರ್ಪುಜಿ ಎಂಚೊಲ್ಲ ಎಂಚ ಬತ್ತು ಬಿಟ್ಕೊಂಡು ఒక ಪೊಂಜೋ నాకు లేదంత ಮೇಕಪ್ ಮಲ್ಕೊಡೆ ಆಪುನತೆ ಒಟ್ಟಾರೆ ಬರಲ್ಲ ಅದ್ರ ಜೊತೆ ಒರ್ಮ ಜನ ಉಳ್ಳಾರು ಏನಲ್ಲ ಕಮೆಂಟ್ ಮಿಸ್ ಆಂಡ ಪಲ್ಲವೇ ಇಂಕ ಗೊತ್ತಾ ಒಂದಿಜ್ಜಿ ಏನಂದು ಕಮೆಂಟ್ ಮಿಸ್ ಆವೊಂದುಂಡ ಅತ್ತು ಬರೋಂದಿಜ್ಜ ಕಮೆಂಟ್ ಪಾಡೊಂದಿಜ್ಜಾರ ಅಂದೆ
எனக்கு ಬೊಕ್ಕೋಜಿ ಮೊಬೈಲ್ ತೂಪುನು ಗಡಿ ಗಡಿ ಏರು ಒರ್ಮ ಜನ ಉಲ್ಲಾರ ಪಾತಿರ್ಲಿ ಚಳಿ ಉಂಡ ಹಾ ಚಳಿ ಉಂಡಿ ಕಾಂಡಾನ ಚಳಿ ಉಂಡು ಚಿಮ್ಮ ಉಂಡು ಅಕ್ಷಯ್ ಕುಮಾರ್ ಇರ್ನ ಊರು ಓಲು ಹೊಸ ತಕ್ಲಿತ್ತಿನ ಊರು ಪಲ್ಲೆ ನಮ್ಮನ ಊರು ತಕ್ಕಲ ಅಂದೆ ಅಕ್ಬರ್ ಅಕ್ಬರ್ ಮೂಲು ಜಾಸ್ತಿ ನಾನ್ ವೆಜ್ ವೆಜ್ ಕಮ್ಮಿ ಇನ್ನ ಡ್ಯೂಟಿ ಅಣ್ಣ 1 ಗಂಟೆ ರೆಸ್ಟ್ ಓ ಈ ರೆಸ್ಟ್ ಎನ್ನ ಪಾಪ ಲೈವ್ಗೆ ಬರ್ತೇನೆ ಅವಳು ಇಂಚ ಅಕ್ಬರ್ ಮುಲ್ತಲೆ ಕನೆ ಪಂಡ ರೇಟ್ ಪೂರ ಹೆಚ್ಚ ಕಮ್ಮಿ ಅಂಚ ಪೂರ ಉಂಡೆ ಪಂಡ ಅಲ್ಪ ಜಾಸ್ತಿ ಇಪ್ಪುಂಡು ಐತೆ ಚಿಕನ್ಗೆ ಮೂಲೆ ಉಂಡು ಚಿಕನ್ಗೆ 280 ಅಂಚ ದಾನ್ ಉಂಡತೆ ಅಲ್ಪ ಲಾತೇನೆ ಉಳ್ದದೆ ಕಮ್ಮಿ ಉಂಡ ಅದು ಹೆಚ್ಚು ಉಂಡ ಮೀನಿಗೆ ಪೂರ ಎಂಚ ಒಂದು 100 ರೂಪಾಯಿದ ಮೀನು ಪೂರ ತಿಕ್ಕೊಂಡೆ ನಮ್ಮನ ಊರು ಉದೇ ತಲ್ವತ್ತಲ್ಲಿ 100 ರೂಪಾಯಿದ ಮೀನು ಪೂರ ಒರ್ಮ ಜನ ಉಲ್ಲಾರ ಮಂತೊಂದಿಜ್ಜ ಅಂತಾನೆ ಲೈವ್ ಬೋರ ಅಂದುಂಡೆ ಸುಪ್ರೀತಾ ಸುಪ್ಪಿ ಹಲೋ ಪನ್ನೊಂದುಲ್ಲೆ ಹಾಯ್ ಪನ್ನೊಂದುಲ್ಲೇರ ಹಾಯ್ ಎಂಚೊಲ್ಲರು ಅಕ್ಷಯ್ ಉಪ್ಪಿನ ಅಂಗಡಿ ಚೆನ್ನ ಆಪುಂಡಿಯ ನೆಟ್ಟೆ ಸೌತಡ್ಕ ಅಂದೆ ಎಂಕುಲು ಓಡೆ ಧರ್ಮಸ್ಥಳ ಅಂಚಿ ಪೋಯಿನಕಲು ಬೈದನ ಅಂದು ಹೆಚ್ಚಿನ ಅಂಶ ಪ್ರಶಾಂತ್ ಪೂಜಾರಿ ಬರ್ತೀರ ಹಾಯ್ ಪನ್ನೊಂದುಲೇರ ಹಾಯ್ ಎಂಚೊಲ್ಲರು ಸುಪ್ರೀತಾ ಸುಪ್ಪಿ ವನಸಾಂಡೆಗೆ ಅನ್ನೋದು ಹಾ ವನಸಾಂಡಿ ಬೆಂಡೆಕಾಯಿ ಕಶ್ಪು ಏನು ಸೌತಡ್ಕಗು ಹೊರ ಬೈದೆ ಇಂಕು ನೆನಪುಂಡು ದೇವಸ್ಥಾನ ಒರ್ಮ ಜನ ಉಲ್ಲ 15 ಜನ ಉಲ್ಲ ಮಂತೊಂದಿಜ್ಜಾರ ದಾನೆ ಹಾಯ್ ಅಂಡಲ ಪಲ್ಲೆ ಪ್ರಶಾಂತ್ ಪೂಜಾರಿ ಮಗೆ ಒಲ್ಲೆ ಮಗನ ಸ್ಕೂಲ್ ಬಿಡ್ದು ಬರ್ತೀನಿ ಎಕ್ಸಾಮ್ ಆಗ ಮಗಕ್ಕೆ ನಾನು ಮಗನ ಸ್ಕೂಲ್ ಒಬ್ಬರದ್ದು ಬರ್ತಿದ್ದೆ ನಿನ್ನೆ ಇನ್ನು ವೀಡಿಯೋ ಎಡಿಟ್ ಆಂಡೆ ನನ್ನ ಬೇಗ ನನ್ನ ಬೈಯಡ್ ವೀಡಿಯೋ ಪಾಡೋಡೊಂದು ಎಡಿಟ್ ಮಾಡ್ತಾ ಬೊಕ್ಕ ನಾನು ಇನ್ನೆ ನನ್ನ ಲೈವ್ ಪೋಕ ನಾನು ಬೇಗ ಟೈಮ್ ತಿಕ್ಕುಜಿ ಬೊಕ್ಕ ಅಂದು ಟೈಮ್ ತಿಕ್ಕನ ಬತ್ತಣ್ಣ ಅಣ್ಣಂದು ಪ್ರಶಾಂತ್ ಪೂಜಾರಿ ಹಾಪನೊಂದುಲ್ಲೇರು ಚಾನಲ್ಗೆ ಎಲ್ಲ ಸಬ್ಸ್ಕ್ರೈಬ್ ಮಲ್ದಿದ್ದು ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಕ್ಷಯ್ ಕುಮಾರ್ ಅಂದಾಟೆ ಅವನು ಅವು ಏನಾಗ ಗೊತ್ತಾಯ್ತು ಅಂಡ ಹಾ ಅಡ್ಡೆ ಗೊತ್ತಾಯ್ತು ಏನಂದೆ ಫಸ್ಟ್ಗೆ ಎಡಮ ಜನ ಉಲ್ಲೇರು ಒರ್ಮ ಜನ ಉಲ್ಲೇರು 3 ರಿಯಲ್ ಬಾಲಿಕ ಒಂಜಿ ರಿಯಲ್ ಊರ್ದ 200 ಒಂದತೆ ಡಾಲರ್ದ ಲೆಕ್ಕ ನಂದದೆ
7 ಜನ ಉಳ್ಳೇರು. ഞാൻ പാത്തിയറിനെ കേണ്ടത്തെ മെല്ല പാത്തിയറിലേക്ക് കേന്നു ജാತೆ ദയകൊണ്ട് ಜನಕ್ಕೂ പോകുന്നിಲ್ಲೇರು ನಾನು ಗೊತ್ತಾ ಒಂದಿಚ್ಚಿ ഹായ് ഉണ്ടല്ല പണില്ലേര് ഉണ്ടല്ല ಹೊಸತ್ತಕ್ಕಲೆ ಮನ್ಪನೆ ಕುಲ್ಲರಾಬುಚಿ ಬೋರ ಒಂದುಂಟು ಇಚ್ಚೇರಿ ಇಜ್ಜಿ ಪೊರ್ತು ಮಸ್ತ್ ಜನ ಬರ್ತಾರೆ ಲೈವ್ಗು ರಮ್ಯ ಪೂಜಾರ ಹಾಯ್ ಪನ್ನೊಂದುಲ್ಲೇರು ಇನ್ನಿದಾನೆ ಇಜ್ಜೇರು ಸರಿ ಕೇನುಂಡು ಪನ್ನೊಂದುಲ್ಲೇರು ಓಕೆ ಬ್ರೋ ಯಾನ್ ಮೆಲ್ಲ ಪಾತೆರೊಂದಿಲ್ಲತೆ ಯಾನ್ ಇನ್ನಿವಲ್ಲ ಮೆಲ್ಲಕ್ಕೇನೊಂದುಂಡು ಅಂತ ಚಳಿ ಉಂಡೆ ಅಕ್ಬರ್ ಬ್ರೋ ಅಲ್ಪ ಏರ್ಲ ಮಂತೊಂದಿಜ್ಜಾರು ಹಾಯ್ ಅಂಡಲ ಪಲ್ಲೆ ಏಳು ಜನ ಉಳ್ಳೇರು ಅಬ್ಬರ ಹಾ ಚಳಿ ಉಂಡು ಕಮ್ಮಿ ಹಾ ನೆಟ್ಟು ಚಳಿ ಉಂಡಿಯೇ ಪಂಡ ಕಾಣೆ ಚಳಿ ಪುಂಡಿಟ್ಟೆ ಲೈಕ್ಲ ಕೂಡ నాకు ಲೈಕ್ ಕೊರ್ಲೇವೆ ಚಾನಲ್ಗೆ ಲೈವ್ ಬೋರ ಒಂದುಂಡ ಮಾತೆಲ್ಲ ಪೋಂದುಲ್ಲೇರು ಬೇರ್ ಮಾನ್ಯಡ ಮನ್ಪುಜೇರಂದು ಪೋಂದುಲ್ಲೇರ ಬೇರೆ ಪ್ರಶಾಂತ್ ಪೂಜಾರಿ ಬ್ರೋ ದೂರ ಪೋಯಾರ ಅಂದತೆ ಏರ್ಲಿಜ್ಜೇರ್ ಪಾತಿರ್ನಕಲು ನಾನು ಏನೆಲ್ಲ ಕಮೆಂಟ್ ಆಡ್ನಲ್ಲ ಮಿಸ್ ಆತನ ತೂಪನು ಹಾಯ್ ಏರ್ಲ ಮಂತೊಂದು ವಿಚಾರದಾನೆ ಹತ್ತು ಜನ ಉಳ್ಳೇರಿ ಎಲ್ಲ ಮಂತೊಂದು ಇಜ್ಜಾರಪ್ಪ ಹಾಯ್ ಯಾನ್ ಲೋಕೇಶ್ ಪನಂದ್ಲೇರು ಹಾಯ್ ಬ್ರೋ ಎಂಚೊಲ್ಲೇರು ವನಸಾಂಡಿ ಈರಂಡಲ ಬತ್ತಾರ ನಾನು ಈರಂಡಲ ಅಂತ ಪಾತೇರ್ಲಿ ವನಸಾಂಡೆ ದಾದ ಸ್ಪೆಷಲ್ ಇನಿ ಅಕ್ಷಯ ಲೈಕ್ ಡನ್ ಚಾ ಪರ್ಲೆ ಚಾ ಇಜ್ಜೆಂಕ್ಲ ಲೇಟ್ಗೆ ಚಾ ಇತ್ತೆ ಇಜ್ಜಿ 9 ಗಂಟೆ ಆಪುಂಡು 9:30 ಆಪುಂಡು ಈರ್ನ ಇಲ್ಲು ಅಲ್ಪ ಎನ್ನ ಅಮ್ಮನ ಇಲ್ಲು ಬೆದ್ರೈ ಎನ್ನ ಇಪ್ಪು ನಿತ್ತ ಮುಂಬೈಡ್ ನನ್ ಜಯಂತ್ ದೇವಾಡಿಗ ಐ ಆಮ್ ಯುವರ್ ಬಿಗ್ ಫ್ಯಾನ್ ಥ್ಯಾಂಕ್ ಯು ಮಸ್ತ್ ಖುಷಿ ಆಗ ನಂಜ ಅವರಕ್ಕೆ ಎನ್ನಾಗ ಥ್ಯಾಂಕ್ ಯು ವನಸಾಂಡೆ ದಾದ ಸ್ಪೆಷಲ್ ಇನಿ ಬೆದ್ರಾಪುರ ಬೈದಾರೆ
ಓಕೆ ಓ ಎನ್ನಲ್ಲ ಬೆದ್ರ ಅಂದೆ ಇನ್ನು ಬೆದ್ರದಲ್ಪನ್ನೆ ಐಕ್ಯಾ ನೀರಿಗೆ ನೀರೆ ಬೆದ್ರನ ಅಂದೆ ಹೊಸತ್ತಾಗ್ಲಿತ್ತಂಡ ಸಬ್ಸ್ಕ್ರೈಬ್ ಮಲ್ಪಲೇವೇನು ಚಾನಲ್ಗೆ ಹೇಮಲತಾ ಸಿಸ್ಟರ್ ದರೆಗುಡ್ಡೆ ಮುಟ್ಟನೈರೆಗ್ ಅಯ್ಯೋ ಇಂಕ್ ಗೊತ್ತಾಂಡ ಅಕ್ಷಯ್ ಕುಮಾರ್ ಬ್ರೋ ಪನ್ನಾಗಿ ಕಡೆ ವೀರಾದಿಪ್ಪೋಡು ಉಂದು ಹೇಮಲತಾ ಸಿಸ್ಟರ್ ದರೆಗುಡ್ಡೆ ಮುಟ್ಟನೈರೆಗ್ ಹೆಂಗೆ ಗೊತ್ತಿಜ್ಜಿ ಯಾನ್ ದರೆಗುಡ್ಡೆ ಹೊರನ ಬೈದೇನೆ ಇಜ್ಜ ಅಂದ್ಲ ಪುದರ್ ಕೇಂದೆ ಮಾತ್ರ ಏನು ಹೇಮಲತಾ ಇರು ಒಲ್ಪ ಇಪ್ಪುನು ಇತ್ತೇನು ಮುಂಬೈ ಇಡಿಪ್ಪುನಿಯ ಕಣನೆ ಇಲ್ಲಾಡು ಹಾಯ್ ಪನುಂದ್ಲೆ ನಂದಿನಿ ಸಿಸ್ ಆದಿಪ್ಪೋಡಾರ ಪುದಾರು ಹಾಯ್ ಏನ್ ಚೊಲ್ಲಾರು ವನಸಾಣೆ ದಾದೆ ಸ್ಪೆಷಲ್ ಕುಚ್ಚಿಲ ಕಂಚಿಲ ಹತ್ರ ಒಂದು ಅಯ್ಯೋ ಮೇರಿಂಕ ಅವು ಮುಟ್ಟನ ಒಂದು ಮುಟ್ಟನಕ್ಕೇನು ಮೇರಿಂಕ ಏನಪ್ಪ ನೋಡೋದೇ ಗೊತ್ತಾಗ ಸರಿಗೆ ನಾದಿನಿ ಹಾಯ್ ನಾದಿನಿ ಬಂದಿರಿ ನಂದಿನಿ ಇದು ಓದಿನಿ ಅರಿನ ಜನ್ಮ ಜನ ಅಲ್ಲ ಲೈವ್ ಹೆಣ್ಣು ಅಲ್ಪ ಗಂದುಲ್ಲ ದಾದಪಣ್ಣ ಜನ ಇಜ್ಜಿಂದ ಕುಲ್ಲಾರ್ಲ ಸರಿ ಆಪುಚಿಯೆ ಪಾತ್ಯಾರೊಂದಿತ್ತು ನೆಡ್ಡ ಆಪುಣ ಒಂದು ಮನ್ಪಂದು ಕುಲೋ ನೋಡದೆ ಅಂಚಾದೆ ನೆಕ್ಸ್ಟ್ ಲೈವ್ ಬನ್ನ ಪಂದೆ ಬರೋಡು ನಮ್ಮ ಐನಿದ್ದ ಲೈವ್ ನೆನ್ ಮಲ್ಪುಗವೆ 4 ಗಂಟೆ 9 ಯಾಲ್ ಎಂದಿತ್ತು ಒಂದು ಅರ್ಧ ಗಂಟೆ ಬರ್ಕೊಂಡು ಒಂದು ಇನ್ನು 3/4 ಗಂಟೆ ಮಲ್ಲೇಜಿ ಯಾವ ಮಾತೆರೆಗ್ಲ ಬಾಯ್ ಬಾಯ್.